ಮೂಡಾಯಿ ಕುಡುಮ ಪಂಡ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರ ಅಂಚನೆ ಶೀರೂರು ಸ್ವಾಮಿಲೆನ ಅನುಗ್ರಹದ ಒಟ್ಟುಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರ್ಯ ಮಿಥುರೈ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಪಂಪಿನ ಪೂಗಾರ್ತದ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ ಉಂಡಾಯಿಂಚಿತ್ತಿನ ಪಿಲಿನಲ್ಲಿಕೆ 2014 ಪಂಥದ ಈ ಸಂಚಿಕೆ ನಿಕಲಿನ ಮಾತಿರಲಿನ ಮೋಕ್ಯದ ಊಡಾಳ್ಳಿ ಎದುಕೊನೊಂದಲೆ ಬಂದುಲೆ ಕಾಡು ಡೊರ್ಮೆ ಬೆತೆ ಬೇತೆ ನಮ್ಮದ ಮುರುಗ ಪಕ್ಕಿಲುಂಡು ಏತೆ ಮುರುಗೊಲಿತ್ತಿನದ ಅತ್ತನಾಂಡ ಏತೆ ಪಕ್ಕಿಲಿತ್ತಿನ ನಂಡಲ ಆ ಕಾಡಿಗೆ ರಾಜನ ಒರುಟುಪ್ಪುನವು ಪಿಲಿ ಪಟ್ಟದ ಪಿಲಿ ಪಂಡ ಅವನ್ ತೂನಗನೆ ನಂಕೂರ ಪೋಡಿಗೆ ಶುರುವಾಪುಂಡು ತಿಗಲೆಡು ಬಜಿಲು ಕೊಟ್ಟರೆ ಶುರುವಾಪುಂಡು ಅಂಚಿತ್ತಿನ ಪಿಲಿತ್ತ ನಲಿಕೆ ನಮ್ಮ ತುಳುನಾಡ್ದ ಒಂಜಿ ಪೆರ್ಮದ ಕಲಾ ಪ್ರಕಾರಡು ಒಂಜಿ ಇನ್ನು ಲೋಕಮಾನದಿಗೆ ದೆತ್ತೊಂದಿನ ಆ ಪಿಲಿ ನಲಿಕೆದ ಒಂಜಾತ್ ಅಜ್ಜ ಪಜ್ಜಲು ತಪ್ಪುಂಚಿತ್ತಿನ ಈ ಪೊರ್ತುಡು ಮೂಲೋಡು ನಮ್ಮ ತುಳುವ ಮಣ್ಣು ವಾರೀತಿದ ಪಿಲಿ ನಲಿಕೆ ಇತ್ತಂಡು ಪಿಲಿ ಏಸದ ಪೊರ್ಲುದಾದ ಪಿಲಿ ನಲಿಕೆದ ಆ ಪೊರ್ಲುದಾದ ತಿರ್ಲುದಾದ ಪಂಪಿನೇನು ನನ್ನ ಮಿತ್ತದ ಜನಮಂದಿಗೆ ತೆರಿಪೌಡು ಪಂಡಿನ ನಿದ್ದಿಟ್ಟಿಡು ಉಂಡು ಮಲ್ತಿಚ್ಚಿದಿನ ಈ ಪಂಥ ಪೀಲಿ ನಲಿಕೆ 2014 ಈ ಪಂಥದ ಈ ಸಂಚಿಕೆ ನಿಕಲೇನು ಮಾತಿರಲ್ಲ ಮೋಕೆಡೆದುಕೊಂಡಲೆ ಬಂದುಲ ಐತೆ ನಮ್ಮ ದುಮ್ಮದಿ ಕಡೆ ಬರ್ರವ್ಲೇರು ಬಳ್ಳಾಲ್ ಬಾಗ್ ಫ್ರೆಂಡ್ಸ್ ಬಂದುಲ ಕಡೆ ಬಂದುಲೆ ಈ ತೋರ್ತೆ ಕೆಲವು ಸರ್ತಿ ಪಂಡಿ ಲೆಕ್ಕನೆ ಪಿಲಿ ನಲಿಕೆ ಪಂಡ ಮೇಯ್ಕ ರಂಗು ತೊಡೆತೊಂದು ಸೀದಾ ಬತ್ತು ನಲಿಪು ಲೆಕ್ಕ ಇಜ್ಜಿ ಐತ ಪಿರಾಡು ಒಂಜಾತು ಕ್ರಮಕ್ಕುಲುಂಡು ಒಂಜಾತು ಕಟ್ಲೆಲುಂಡು ಒಂಜಾತು ಶುದ್ಧಾಚಾರಲುಂಡು ಅವಿನ ಮಾತ ಮಲ್ಪು ನೆಡ್ದು ದುಂಬು ಒಂಜಾತು ಕ್ರಮಕ್ಕುಲೆಲ್ಲ ಮಲ್ಪಡಾಪುಂಡು ವಿಶೇಷವಾದ ಓದು ದೀಪಿನ ಕ್ರಮಲ ಉಂಡು ಇಡೀ ಪಿಲಿ ನಲಿಕೆಗೆ ಗಲಸುನ ಸೊತ್ತುಲು ವಿಶೇಷವಾದ ಪಿಲಿತ ಮಂಡೆ ಪಿಲಿತ ಬೀಲನು ಒಟ್ಟುಗುದೀದು ಸುತ್ತೆದೀದು ಅಲ್ಪ ದೇವರನ್ನು ಪ್ರಾರ್ಥನೆ ಮಲ್ಪುನವು ಸುಗಿಪುನವು ಒಂಜಿ ಕ್ರಮಲ ಉಂಡು ಐದು ಬೊಕ್ಕ ಬನ್ನೊಗ್ಗುಕುಲುನ ಕ್ರಮ ಈ ಮಾತ ಕ್ರಮಕ್ಕುಲು ಬಳ್ಳಾಲ್ ಬಾಗ್ ಫ್ರೆಂಡ್ಸ್ ದಕಳ ಎಂಚ ನಡತನೆ ಅಕಲ್ನ ಆ ಪಿಲಿ ನಲಿಕೆದ ಕೂಟೋಡಿ ಏತ್ ಮಾತ ಜವಣಿರುಲೇರು ಏತ್ ಮಾತ ಸಾಧನೆ ಮಲ್ದಿನ ಕುಲುಲೇರು ಏತ್ ವರ್ಷದಿಂಚಿ ಪಿಲಿ ಪಾಡ್ದಿನ ಕುಲುಲೇರು ಒಂದೇನು ಮಾತ ತೆರೆಯೋಣಗ ಬಲೆ ಓದು ದೀಪಿನ ಕ್ರಮ ತೂಕ ಮನ್ಸೇರು ಐದು ಪಕ್ಕ ಇತ್ತ ಒಂಜಿ ಎಂಕ್ಲ ಊರ್ದ ಒಂಜಿ ಜವನೇರ ಒಟ್ಟಾದ ಮನ್ಸ ಒಂಜಿ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಜನಕ್ಕೆ ಜವನೇರು ಈತ್ ಉತ್ಸವ ಬರ್ಪುಜೇರು ನೆಕ್ ಬರ್ಪುನಾತ್ ಒಂಜಿ ಜವನೇರು ವಾರ ಕಾರ್ಯಕ್ರಮ ಬರ್ಪುಜೇರು ಒಂಜಿ 4 ಜವನರ ಪೋಪುನು ಒಂಜಿ ಗುಂಪಾದ ಪೋಪುನು ಗುಂಪು ಅದು ಮನ್ಪುನು ಒಂಜಿ ಬೇಲೆ అవే ఎంగిలే పుణ్యాన్ని అవే ప్రవీణ్య పండేయాన్ అయితే ఎంకి దాకోతే ఎంగిలే పూరే కైకర్సు కొరిపినైతి
ಬಲವಾಗ್ ಫ್ರೆಂಡ್ಸ್ 7ನೇ ವರ್ಷದ ಪಿಲಿ ಜಪ್ಪ ಒಂದಿಲ್ಲ ಒಟ್ಟಿಗೆ ಈ ವರ್ಷ ಅಜಿಪತಾಯಿ ಪಿಲಿ ಉಂಡು ಮಧ್ಯಾಹ್ನ ಇನಿ ಊದ್ ಬಾರ್ದು ಆ ಶಾರದಾ ಮಾತೆನ ಬೊಕ್ಕ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದದೊಂದು ರಂಗು ಉಂಟುದುಂಡು ಇತ್ತೆ ರಂಗ ಅವನು ಬೈದಂಡು ಎಲ್ಲ ಕಾಂಡ 7 ಗಂಟೆಗೆ ಜಂಡೆ ಬಿದ್ದಾರ್ದು 5 ಬೊಕ್ಕ ಆ ಭಗವತಿ ಅಪ್ಪೆ ನಡಿಬೋದು ಕೈ ಮುಗಿದು 5 ಬೊಕ್ಕ ಕದ್ರಿ ಮಂಜುನಾಥ ಸ್ವಾಮಿ ನಡಿಬೋದು ಕೈ ಮುಗಿದು 5 ಬೊಕ್ಕ ನಮ್ಮ ಏರು ಎಂಕ್ಲೆ ಧನ ಸಹಾಯ ಅನ್ಪೇರು ಅಕ್ಲೆ ನಡ್ಪಬೋದು ಒಂಜಿ ಅಕ್ಲೆಗೆ ಎಂಕ್ಲೆ ಒಂಜಿ ದಾ ಪರ್ಫಾರ್ಮೆನ್ಸ್ ನಾವು ತೂಪಾದು ಸಾಧಾರಣ 2 ದಿನ ಒಂಜಿ 25 ನಿಲ್ ಎಂಕ್ಲೆ ಪೋಯರಂಡು ಅಂಚೆನ ಎಂಕ್ಲೆ ಬಲವಾಗ್ ಫ್ರೆಂಡ್ ಸರ್ಕಲ್ ತನು ಮನ ದನ ಮೂಜಿ ಕೊಡ್ಲ ಸಹಕಾರ ಅಂತಂದುಲ್ಲೇರು ಬೊಕ್ಕ ಎಲ್ಲ ಮಧ್ಯಾಹ್ನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿಗೆ ಹೋದು ಅಲ್ಲೊಂದು ಕಾಂಪಿಟೇಷನ್ ಉಂಡು 10 ಗಂಟೆಗೆ ಎಂಕ್ಲೆ ಟೈಮಿಂಗ್ ತಡೆ ಪೋಂದಿಲ್ಲ ಬಳ್ಳಲ್ಬಾಗ್ ಫ್ರೆಂಡ್ಸ್ ಕುಡ್ಲ ನಮ್ಮ ಪೆರ್ಮೆದ ಒಂಜಿ ಪಿಲಿಕೂಟ ಈ ಪಿಲಿತ ಕೂಟದ ಓದು ದೀಪಿನ ಕ್ರಮ ತುಯ್ಯ ಪೊರ್ಲ ಗಂಟೆದ ಏಸದ ಒಟ್ಟುಗ ಅಕುಲು ತಯಾರಾದ ಬೈದೆರು ಕಲಕ್ ಜಪ್ಪರೆ ಅಕುಲು ತಯಾರಾದುಲ್ಲೆರು ತಾಸದ ಪೆಟ್ಟು ಬುರ್ರೆ ಅಂದಾಜು ಮಲ್ತೊಂದು ಬಂದುಲೆ ಪೊರ್ತು ಕಡೆಸುನು ಬರ್ಚಿ ಎದು ಕೊನುಗ ಪಿಲಿ ನಲಿಕೆ ಪಂಥ 2014 ಈ ಕಲಕ್ ಬಳ್ಳಲ್ಬಾಗ್ ಫ್ರೆಂಡ್ಸ್ ಮೊಕಲೆ ದುಮ್ಮದ ಕಾಲ್ನಾಡು ಒಂಜಿ ಮದ್ಮೆ ದಂಪತಿಲೆಗ್ ಅಕ್ಲಿ ಜೋಕ್ಲ ಆಯ್ತಿಂದ ಒಂಜಿ ಆನ್ ಬಾಲೆ ಹ್ಯಾಂಡ್ ಬಂದಾಂಡ ಅದು ಪೊನ್ನು ಜೋಕ್ಲೆ ಅಂದುಪ್ಪುನಾಗ್ಲಿ ಸಪೋಸ್ ಒಂಜಿ ಆನ್ ಬಾಲೆ ಆವಡ್ ಪಂದ್ ಒಂಜಿ ದುಂಬೆ ಪರಕೆ ಅಂದುಪ್ಪೇರು ಆನ್ ಬಾಲೆ ಹ್ಯಾಂಡ್ ಯಾನು ಈ ಶಾರದೆ ಪಿದಾರ್ನಾಗ ನವರಾತ್ರಿ ಟೈಮ್ ಒಂಜಿ ದಸರಾ ಬಾರಿ ಇಜ್ಜಿನ ಬಾಲೆಗೆ ಹುಷಾರಿಜ್ಜಿಂದ ಒಂಜಿ ಯಾನು ಪಿಲಿತ ಒಂದು ಪಾಡ್ಪಾದ ರಂಗು ಪಾಡ್ಪಾದ ಆ ದೇವಿನೆದುರು ನಲ್ಪಾದ ಆ ರೀತಿ ಒಂದು ಕೃತಜ್ಞತೆ ಒಂದು ಅನ್ಕೊ ಬಂದು ಇತ್ತೆಲ್ಲ ಅವು ಸಂಪ್ರದಾಯ ಉಂಡು ಸುಮಾರು ಇಲ್ಲಡೆ ಇತ್ತೆಲ್ಲ ಕಾಸು ಪಾಡ್ನ ಜನ ಬಾರಿ ಕಮ್ಮಿ ಪಾಡುಜ್ಜೇರಿ ಎಲ್ಲ ಇನ್ನು ಮುಡಿ ಹಾಕೋನ ಕ್ರಮ ಉಂಡಾಯ್ತು ಕೋಲ್ ಕಾರ್ಡ್ ನಲ್ಪೇರು ಮಂಡೆ ಬಾರ್ದು ಅಪ್ಪೆ ಬಿಲ್ಲಿನ ಇಟ್ಟು ಬರ್ಪೇರು ಅಲ್ಲ ಸುಮಾರು ನಮ್ಮನೆ ಉಂಡು ಬೊಕ್ಕ ಎಂಕಲ್ನ 3 ದಿನದ ಪಿಲಿತ ಒಂದು ಕಾರ್ಯಕ್ರಮ ಆಯ್ಬೊಕ್ಕ ಒಂಜಿ ವಾರ ಬುಡ್ದು ಎಂಕಲೊಂಜಿ ಆಶ್ರಮಗ್ ಉತ್ತಾರ ಆಶ್ರಮಗ್ ಒಂಜಿ 150 ಜೋಕ್ಲೆಗ್ ಅನ್ನ ಸಂದರ್ಭ ಮನ್ಪುವ ಎಂಗ್ಲ ವರ್ಷ ಒಂಜಿ ಒಂದು ಈ ಸತಿ 6 ವರ್ಷ ಆಯ್ತು ಎಂಗ್ಲೊಂದು 7ನೇ ವರ್ಷ ಅಂಡ ತಪ್ಪಂದು ಹೆಂಗೆ ಬಂದೊಂದು ಬಾರಿ ಪಿರಾಕದ ಕಾಲೊಡ್ದಿಂಚಿಲ್ಲ ಬಳ್ಳಾಲ್ ಭಾಗದ ಪಿಲ್ಲಿಂದ ಬಂಡ ಬಾರಿ ಪುಗ್ಗಾಡ್ತದ ಮಾತ್ರ ಅತ್ತಂದೆ ಆಕಲ್ಲ ಮಸ್ತ್ ಜನ ಮಂದಿ ಒಟ್ಟು ಸೇರಾದ ಮಲ್ಪನ ಚಿತ್ರನ ಒಂಜಿ ಮಲ್ಲ ಪಿಲ್ಲಿನಲ್ಲಿ ಕೆತ್ತ ಕೂಟ
ಆಂಡ ಇನಿ ಅಕುಲು ಆ ಒಂಜಿ ಆತ ಜನಮಂದಿನ ಒಟ್ಟು ಸೇರ್ಸಾದು ಮುಲ್ಪ ಆ ಎಂಟ್ರಿ ಕೊರ್ನ ಪ್ರವೇಶ ಕೊರ್ನಂಚಿನ ರೀತಿ ಬಾರಿ ಪೊರ್ಲು ಐತ ಒಟ್ಟಿಗೆ ಅಕುಲು ಬರೊಂದು ಬಾಲದ ಒಟ್ಟಿಗೆ ಪೊರ್ಮೊಂದು ಬತ್ತಿನ ರೀತಿ ಬಾರಿ ಪೊರ್ಲುತ್ತನು ಒಟ್ಟುಗಾನಗ ಅಕುಲು ಒಂತ ಪೊರ್ತು ಜಾಸ್ತಿ ದೆತ್ತೊಂಡಿರೋದನ್ನ ಈ ಪ್ರವೇಶಕ್ಕೂ ಪಂಡದೆ ಒಂತ ಪೊರ್ತು ಜಾಸ್ತಿ ದೆತ್ತೊಂಡಿರ್ತೋಜುಡು ಅಂತ ಒಟ್ಟು ಅಕಲ್ನ ಪ್ರವೇಶ ಅಂತ ಬಾರಿ ಪೊರ್ಲಾತನು. ಯಾನು ಇನಿ ವಿಶೇಷವಾದ ಕುಡಂಜಿ ಪನ್ಪುನ ಪಂದಂಡ ಇನಿತ್ತ ತಾಸೆ ಬೊಕ್ಕ ದೋಲು ಒಂಜಿ ಮೂಜಿ ದೋಲುನು ಕಲಸದ ಇರ್ತೋಜೋಡು ಆಯ್ತು ಒಟ್ಟಿಗೆ ಒಂಜಿ 7-10 ತಾಸೆ ಆಯ್ತು ಒಟ್ಟಿಗೆ ಹೆಂಗು ಖುಷಿಯಾಯಿನ ಒಂಜಿ ಭಾಗವಂಡ ಆ ತಾಸೆನು ಅತ್ತಡ ದೋಲು ಐರ್ದು ಬೊಕ್ಕ ವಾದ್ಯ ಪಂಡ ಕ್ಲಾರನೆಟ್ ಇಂದೆತ್ತ ಪೂರ ಉಂತದು ಒಂಜಿ ತಾಸೆದಾರು ಉದ್ದೊಬ್ಬ ಡ್ರರ್ ಅಂತ ಬೊಟ್ಟು ದಿನ ಅವು ಒಂಜಿ ಕಸರತ್ತು ಬಂದಿದ್ದು ಪಂಡ ತಾಸೆಡ್ಲ ಕೆಲವು ಕಸರತ್ತು ಮಲ್ಪೊಲಿ ಪಂಪಿನೇನು ಬಳ್ಳಾಲ್ ಭಾಗದಾಗ ತೋಜಾದು ಕೊಡ್ತೇವೆ ಅವು ಒಂಜಿ ಮಕ್ಕಳನ್ನ ಹಿಡಿತ ಗೊಬ್ಬುಡು ಒಂಜಿ ಪ್ಲಸ್ ಪಾಯಿಂಟ್ ಎಂದು ಬನ್ನಲಿ.
ವಿಶೇಷವಾದ ಯಾನು ಸಲಾಂ ಮಲ್ಪನಂಚಿದ ಒಂಜಿ ವ್ಯಕ್ತಿ ಪಂಡ ಇನಿ ಬಳ್ಳಾಲ್ ಭಾಗದ ಕೂಟೋಡು ಎಲ್ಯ ಜೀವದ ಒಂಜಿ ಪಿಲಿ ಮಲ್ಲ ಎಲ್ಯ ಜೀವ ಮಲ್ಲ ಮಂಡೆ ಆ ಬೀಲೋನ್ ಪೂರ ತಿಕ್ಕಾದೆ ಆ ಒಂಜಿ ದರಿತ ಮಿತ್ತು ಪೋವೊಂದು ಐರ್ದು ಬೊಕ್ಕ ಆರು ಏತು ಮಲ್ಲ ಅಂದು ಪಂಡ ಸುರೂರ್ದು ಕಡೆ ಮುಟ್ಟಲ ಏತು ಪಿಲಿತ ವಿಭಾಗೋಡು ಏತು ಕಸರತ್ತು ಮಲ್ಪರ ಸಾಧ್ಯತೆ ಉಂಡು ಆ ನಡೆ ಆವಡು ಪಾವೋಲ್ ಆವಡು ಅತ್ತೊಂದಂಡ ಅಕಲ್ನ ಪಲ್ಟಿ ಆವಡು ಅತ್ತೊಂದಂಡ ನನೊಂಜಿ ಬೊಕ್ಕ ಮಾತ ವಿಭಾಗೊಡ್ಲ ಯಾನು ಒಂಜಿ ಮುಲ್ಪ ವಿಶೇಷವಾದಾಗಲೇ ಅಭಿನಂದನೆ ಪಂಡ ಈ ಒಂಜಿ ಆ ಎಲ್ಯ ಜೀವದ ಮಲ್ಲ ಮಂಡ್ಯದ ಪಿಲಿತಾರೆ ಬಳ್ಳಾಲ್ ಭಾಗದಾಗಲ್ಲ ಮಲ್ಲೊಂಜಿ ಎಸೆಟಾರೆ. ಅಕುಲು ಪಾವುಲಿದೆತ್ತಿನ ಚಿತ್ರನ ರೀತಿ ಎಲ್ಯ ಪಿಲೆ ಬತ್ತದ ಪಾವುಲಿಗೆ ಲಾಗಿಯರು ಪಾವುಲಿಗೆ ಲಾಗಿದ್ದು ಆತ ಪಕ್ಕ ಪಾವುಲಿ ತಿಕ್ಕದಿನ ಪಂಪಿನ ಪ್ರಶ್ನೆ
ದಯಗಂದು ಪಂಡ ಅಲ್ಪ ಪಾವಲಿ ಅಲ್ಪ ಹರಿಯಾಣದ ಒಟ್ಟಿಗೆ ಎಣ್ಣೆ ಪಾರ್ದುಪ್ಪುಂಡು ಅವೇನು ರಪಕ ದೆತ್ತಿ ಸಾತಿಗೆ ಕುಡಂಜಿ ಪಿಲಿತ್ತಾರು ಬತ್ತದು ಆ ಹರಿಯಾಣನೆ ದೆತ್ತಂದು ನಲಿಪರಸರು ಮಲ್ತೀರಿ ಪಾವಲಿ ಐಟೆ ಇತ್ತನ ಹತ್ತೊಂದನ ಮೇರೆಗೆ ಖಾಲಿ ಹರಿಯಾಣನ ಮಾತ್ರ ದೆತ್ತು ನಲ್ತೀರ ಪಂಡದು ಅವು ಜನ ತೀರ್ಮಾನ ಮಲ್ಪಡ ಅప్పుడు ದೇಪಂಡ ಎಂಕಲ್ಲ ಕಣ್ಣಿಗೆ ಅವು ತೋಜಿದ್ದುಜಿ ಆಂಡಲ ಅವು ಒಂಜೋಳು ದೈದ್ಯರಿಂದಂಡ ಅವು ಖಂಡಿತ ಪಾವಲಿ ಅವಕ್ಕಲ್ಲಿ ಯಶಸ್ವಿಯಿಂದ ಪನ್ವಲ್ಲಿ.
20 ನಿಮಿಷ ಅಂಡೆ 20 ನಿಮಿಷ ಅಂಡೆ 20 ನಿಮಿಷ ಅಂಡೆ 10 ನಿಮಿಷ ನನ್ನ ಆ ಎಲ್ಲ ರಡ್ಡು ಜೋಕುಲು ಪಾವಲ್ದ ಗೊಬ್ಬಡು ಬತ್ತೇರಿ ಹಾಗೂ ರಡ್ಡು ಜನ ಒಟ್ಟಿಗೆ ಪಾವಲ್ದು ಎತ್ತೊಂದು ಗೊಬ್ಬೊಂದು ಇತ್ತಿಲಕ್ಕನೆ ಬಾಕಿ ದಾಖಲನ ಪಾವಲ್ ಆಯ್ತು ಒಟ್ಟಿಗೆ ಸೇರೋದು ಬತ್ತಂದು ಆಯ್ತು ಒಟ್ಟಿಗೆ ಸುತ್ತು ಮರ್ಗಿಲ್ಡು ಮಾತೆರಲ್ಲ ಎತ್ತದ ಒಟ್ಟಿಗೆ ಅಕುಲು ನೆಲಿಪಿನ ಒಂಜಿ ಪೊರ್ಲು ಆಯ್ತು ಒಟ್ಟಿಗೆ ಒಂಜಿ ಎಲ್ಲೇ ಒಂಜಿ ಅಕಲ ತಪ್ಪೊಂದು ಪಂಡ್ರೆ ಅಂತ ತಯಾರಿಜ್ಜಿ ಅಂಡ ಅಕುಲು ಉಂತೊಂದು ನಲ್ತದ ನಂಚಿತನ ಜಾಸ್ತಿ ಅಂದು ಆಪಿಲಕ್ಕ ಆಪುಂಡು ದೇವಗೊಂಡ ಇನ್ನು ಪಿಲಿನಲ್ಲಿ ಕೆಡು ಕೊಲ್ಲುದು ಬಗ್ಗದು ನನ್ನ ನಡೆನು ಕುಲ್ಲೊಂದು ಪೋಪಿನ ಚಿತ್ರ ನಡೆ ಉಂತೊಂದು ಪೋಪಿನ ಚಿತ್ರ ನಡೆ ತೇಲ್ ಬಗ್ಗದು ನಡೆ ಇಂಚಿನ ಬೆತೆ ಬೇತೆ ನಡೆ ಕೊಲ್ಲುಂಡು ಆ ನಡೆಕಲಿಡು ಮಕ್ಕಳನ್ನ ಹೆಚ್ಚಿ ಉಂತೊಂದು ಗೊಬ್ಬು ನಂಚಿನ ಗೊಬ್ಬು ಜಾಸ್ತಿ ಇಂದು ಎಂಗೆ ತೋಜಿದು ಬರ್ಕೊಂಡು ಅಂಡ ಏತು ಸತ್ಯ ಅಂದ್ರೆ ತೂಪಿನ ಸಾರ ಕಣ್ಣುಲು ನಮ್ಮ ಎದುರುಡುಂಟು ಯಾನ್ ನನೊಂಜಿ ವಿಶೇಷವಾದ ಪಣಿಯರ ಮುಲ್ಪ ಇಚ್ಛೆ ಪಡಪಿನಿ ಅಕುಲು ಕನ್ನಡ ಸೂಚಿ ತೆಗೆದಿನ ಚಿತ್ರ ವಿಭಾಗ ಯಾನ್ ಮುರಣಿದಲ ಅಂತ ಈ ನಮ್ಮ ಈ ಲೇಸ್ ಆವೊಂದು ಪುನಃ ಪನ್ನೊಂದು ಪತ್ತೇನು ನಮ್ಮ ಪಿಲಿಟ್ ನೋಟು ದೆಪ್ಪುನು ಐದು ಪಕ್ಕ ಒಂದು ಪ್ರಧಾನ ಭಾಗ ಆದತ್ತೇನೆ ನಮ್ಮ ಗೋದೊಡು ತೌತ ಕಡಪುನು ಬಚ್ಚೆರೆ ಕಡಪುನು ಇಂಚಿತ್ತಿನ ಬರ ಮಲ್ತಿರಂದಾಂಡ ಐದು ಪಕ್ಕ ಈ ಸೂಜಿ ದೆಪ್ಪನ ವಿಭಾಗ ಅವು ಇತ್ತೀಚಿನ ವಿಭಾಗ ಅಂದಾಂಡಲ್ಲ ಅವು ಭಾರಿ ಜಾಗೃತದ ವಿಭಾಗ ಅಲ್ಲ ನಮ್ಮ ಮಾತಲ್ಲಿ ಎಚ್ಚರಿಕೆ ಪೊಡು ಕಣ್ಣು ನಂಗೆ ದೇವರಿಗೆ ಕೊಡ್ತಿನ ಕಣ್ಣು ನಮ್ಮ ಲೋಕ ತುಯ್ಯಾರಬೇಡ ಅದು ದಯಗಂದು ಪಂಡ ಇವು ಇನಿಕ್ ಅಕುಲು ಭಾರಿ ಜಾಗೃತಿ ಅದೇ ಒಂಜಿ ಅಭ್ಯಾಸ ಮಲ್ತದ ಅಕುಲು ಸೂಜಿ ದೆತ್ತೆರಡಲ್ಲ ಎಲ್ಲಿ ಜೋಕುಲು ದಯ ಮಲ್ತದ ಎತ್ತ ಬಗ್ಗೆ ಪೆರತನ ಮಲ್ಪೊಡ್ಚಿ ಮಗ ದಯಗಂದು ಪಂಡ ಅವು ಒಂಜಿ ಚೂರು ಕುಡ್ದು ಪೋಂಡ ಇಡೀ ನಮ್ಮ ಬದುಕು ಕತ್ತಲ್ಲ ಅವು ಅಂಚೆ ನಡೆದವರ ಅಕಲ ಪ್ರಯತ್ನಗೆ ಯಾನು ಖಂಡಿತ ಏನು ಅಭಿನಂದನೆ ಪನ್ಪೆ ಬೇತೆ ವೀಕ್ಷಕರೆಡು ಜೋಕುಲಿ ಏರಂಡಲ ಅವಿನ ಸೂಜಿ ದೆಪ್ಪನನ್ನು ತೂತಿರಂದಾಂಡ ಅಂಚಿನ ಪ್ರಯತ್ನನು ಖಂಡಿತ ಮಲ್ಪೊಡ್ಚಿ
ಐದು ನಿಮಿಷ ಉಂಟು ನಾನೊಂಜಿ ಪನ್ಪೆನ ಅಂತ ಬಂಡ ಅಕಲ್ನ ವಿಶೇಷವಾದ ಚಿತ್ರ ನಡತ್ತ ಒಟ್ಟಿಗೆ ಅಕಲ್ನ ಉದ್ದೋಗು ಇಡೀ ಕೂಟದಕಲು ಸುತ್ತು ಮರ್ಗಿಲ್ಡೆ ಪಂಡ ನಮ್ಮ ಒಂಜಿ ಹೆಚ್ಚಿನ ಒಟ್ಟುಗು ನಡೆ ಮಲ್ತೊಂದು ಪೋಪಿನ ಚಿತ್ರ ರೀತಿ ಐದು ಬಕ್ಕ ಅಕಲು ಒಟ್ಟು ಕುಲ್ಲೊಂದು ಐದು ಬಕ್ಕ ಒಟ್ಟು ಬೆತೆ ಬೆತೆ ಕಸರತ್ತಲು ಆಯ್ತು ಒಟ್ಟಿಗೆ ಅಕಲ್ನ ಪಿರಮಿಡ್ದ ಗೊಬ್ಬು ಪಿರಮಿಡ್ದ ಒಂಜಿ ನಿಜವಾದ್ಲ ಪಿರಮಿಡ್ ಪಿಲಿತ ಎಸೋಡಿ ಪಿರಮಿಡ್ ಹೊಸ ಏನಿನ ಎಂಟ್ರಿ ಇದು ಬನಲಿ ದಯಗದ ಬಂಡ ದುಂಬದ ಕಾಲದ ಪಿಲಿತ ಗೊಬ್ಬುಡು ತೇಲು ಬಗ್ಗುನು ನಾನೊಂಜಿ ಬೊಕ್ಕೊಂಜಿ ಇಂಚಿನ ಕಸರತ್ತಲ್ಲಿ ಇತ್ತಿರಂದಂಡ ಇನ್ನು ಪ್ರತಿಯೊಂಜಿ ಕಸರತ್ತಲ್ಲಿ ನಮ್ಮ ಮಲ್ತೊಂದಿಲ್ಲ ಆಯ್ತು ಒಟ್ಟಿಗೆ ಇನ್ನು ಪಿರಮಿಡ್ ಎಲ್ಲ ಮುಕ್ಕಲು ಮಲ್ತಿರಾಂಡ ಸಂಪೂರ್ಣ ಯಶಸ್ವಿಯಿಂದ ಪನ್ಪುಜಾನು ದಯಗದ ಬಂಡ ಅಕಲ್ನ ಪೆರತ್ತನ ಬೈತೇರು ದಯಗದ ಬಂಡ ಅಕಲ್ನ ನಾನೊಂಜಿದ ವಿಷಯ ಪಂಡ ಈ ಲಟ್ಟಗಟ್ಟಿದ ಜವನೇರೆ ಅವೇನು ಏತ್ ಬೆತೆ ಬೇತೆ ರೀತಿ ಕಸರತ್ತು ಮಲ್ಪರ ಸಾಧ್ಯತೆ ಉಂಡು ಅವೇನು ಮಲ್ತೊಂದು ಪೋನಾಗ ಒಂಜಿ ಪಿರಮಿಡ್ ಇಲ್ಲ ಒಂಜಿ ಫಿಕ್ಸ್ ಮಲ್ತೊಂದು ಪೋತೀರಿ ಅಂಡ್ ಅವು ಸಂಪೂರ್ಣ ಯಶಸ್ವಿ ಹತ್ತು ದಂಡಲ ಅಕಲ್ನ ಪೆರತನಗೂ ಅಕಲ್ನ ಅಭಿನಂದನೆ ಪನೊಂದಿಲ್ಲ ಮುಡಿ ಬಾರಿ ಪೊರ್ಲುಡು ಪಾಸ್ ಮಲ್ತದೇರು ದಯಗಂದ ಪಂಡ ಮುಡಿನ ಬಾರಿ ಪೊರ್ಲುಡು ಹಾಕದೇರಂದಂಡ ಆಯ್ತು ಒಟ್ಟಿಗೆ ಅವೇನು ಬತ್ತದ ಪೊರೆಪನ ಯಾನು ಕೊಡದ ಎಪಿಸೋಡ್ ಲಂಚನೆ ಪಂತೆ ಪಂಡ ಆಲಿ ಬಚ್ಚಾವನು ಅನ್ಪೇರು ಆಲಿ ಬಚ್ಚಾವನೊಂದು ಪಂಡ ಆ ಕುರಿನ ಏಡನ ಬಚ್ಚಾದು ಐದು ಬಕ್ಕ ಇಡೆ ಒಡೆ ನಮ್ಮ ಆ ಏಡು ತಡೆಗೆ ಕುರಿ ತಡೆಗೆ ಬರೋದುತ್ತೇರು ಆಂಡ ಬಚ್ಚಾವನಕಲು ಒಂಜಿ ನರಮನಿಂದ ಅಂಡ ಅವೇನು ಹಾಕುನೇ ಕೂಡ ಈ ನರಮನಿಪೇರು ಅಂಚೆನೆ ಬಳ್ಳಾಲ್ ಭಾಗದ ಈ ಕೂಟದಕಲು ಅವೇನು ಮುಡಿನ ಪೊರೆಪ್ಪನ ಚಿತ್ರ ಒಂಜಿ ಭಾಗ ಒರಿ ಮಲ್ತೇರಂದಂಡ ಅವೇನು ಹಾಕುನೇ ಬಾರಿ ಪೊರ್ಲುಡು ಹಾಕಿದೇರು
ಬಳ್ಳಾಲ ಭಾಗದ ಅಕಲ್ನ ಕೂಟ ಅವು ಇನಿಕೋಡದ ಅಕಲ ಪುದರತ್ತು ಬಾರಿ ಪಿರಾಕದ ಪುದಾರು ಬಳ್ಳಾಲ ಭಾಗದ ಪಿಲಿಂದ ಪಂಡ ಬಾರಿ ಪುಗರ್ತದ ಪುದಾರು ಇನಿ ತಂಚಿತ್ತಿನ 2014 ಪಿಲಿ ನಲಿಕೆಡ್ ಇನಿ ನಮ್ಮ ಮಿಥುನ್ ರೈ ಬಕ್ಕ ನಮ್ಮ ಟಿವಿ ದಾಖಲೆ ಮಲ್ತಿನ ಕೂಟಡು ಅಕಲ ಪುರ್ಲುದ ಒಂದು ಯಶಸ್ವಿ ಪ್ರದರ್ಶನ ಕೊಡ್ತೀರಿ ಪನಿಯರ ಯಾನ್ ಇಚ್ಛೆ ಪಡೆ ಬದಲೆ ಪಿಲಿ ನಲಿಕೆ 2014 ಈ ಸಂಚಿ ನಿಕಲ ದುಂಬದಿ ಕಡೆ ಪಿಲಿ ನಲಿಕೆ ನಮ್ಮಲ್ತಿನ ಕೊಲು ಬಳ್ಳಾಲ್ ಬಾಗ್ ಫ್ರೆಂಡ್ಸ್ ತೀರ್ಪುಗಾರನ ತೀರ್ಮಾನ ಎಂಚಿನಲ್ಲ ಪಡೆ ಇನಾಮ್ ಎಂಚಿನಲ್ಲ ಪಡೆ ನಮ್ಮ ಇನಾಮು ಇಕ್ಕೈ ಟಾಟಿ ಸುರು ಕವೆನ್ ಕೊರಕ ಇತ್ತೆ ಕೂಟದ ಗುರುಕಾರೆ ರಕ್ಷಿತ್ ಕೊಟ್ಟಾರ್ಲು ನಮ್ಮ ಟೋಲೇರು ರಕ್ಷಿತ್ ಏತ್ ವರ್ಷದಿಂದ ಪಿಲಿ ಬಾಡೊಂದುಲ್ಲರು ಏತ್ ಪಿಲಿ ಕುಲ್ಲ ಯಾನು ಪಿಲಿ ಪಾರ್ತಿಜಿ ಎಂದು 7ನೇ ವರ್ಷ ಎಂಕಲ್ನ ಮಂಜುನಾಥ ಸ್ವಾಮಿನ ಗೋಕರ್ಣನಾಥ ಕ್ಷೇತ್ರದ 7 ವರ್ಷ ಜಪ ಒಂದಿಲ್ಲ ಆಂಡ ಎಂಕ್ಲೆ ಡುಪ್ಪುನ ಕೆಲವು ಪಿಲಿಕಲು ಪಂಡ ಪಿಲಿ ವೇಷಗಾರನು 25 30 ವರ್ಷ ಇಂಚ ಪಾಡೊಂದುಲ್ಲೇರು ಅಂಚೆನೆ ಎಂಕ್ಲೆ ವಿಶೇಷದಾದ ಪಂಡ ರಡ್ಡು ಜೋಕುಲು ಬ್ಲ್ಯಾಕ್ ಟೈಗರ್ ಪಾಡ್ದಿನಕುಲು ಆಜಾ ಜೋರ್ಷದಕುಲು ಅವು ಎಂಕ್ಲೆ ಒಂಜಿ ಬಾರಿ ಒಂಜಿ ಅಕ್ಲ ನಲ್ಕೆ ತೃಪ್ತಿ ಆತಂಡೆ ಎರಡನೇದಾದ ಬೇತೆತ್ತ ಊರು ಬತ್ತನಲ್ಲ ಕಟೀಲು ಓಮಂಜೂರು ಶೆಡ್ಡೆ ಅಲ್ತು ಮುಲ್ತು ಬತ್ತನಲ್ಲ ಒಂಜೇ ಕಾಂಬಿನೇಷನ್ ಇದು ಅಣ್ಣೆ ಮೆಕೆನ್ ಲೆಕ್ಕ ದಾಲ ಒಂಜಿ ಮನಸ್ಸು ಸಂಕೋಚದೀವ ಅಂದೆ ಪೊರ್ಲೋಡು ನಲ್ತದು ಒಂಜಿ ಈ ದಾದ ಪಿಲಿ ನಲಿಕೆಂಡು ಅವನು ಪೊರ್ಲು ಅಂತ ಕೊಡ್ತೀರಿ ಸ್ವಲ್ಪಲೂ ಐತೆ ಕೆ ಪೇಜವಾರ ದಾದ ಪೇರ್ಕೆ ಅನ್ನೋ ಚಿತ್ರ ಬರ್ತು ಸರ್ ಬಾರಿ ಪುರ್ಲಾತನ್ ಯಾನ್ ಮುಲ್ಪ ನಲಿಕೆ ನಲ್ತೊಂದು ತಿಲಕ್ಕ ನಿಕಲ ನಲಿಕೆ ನಲ್ತೊಂದು ತಿಲಕ್ಕನೆ ಓ ಅಲ್ಪ ಕೆಲವು ಪಿಲಿ ಕುಲುತ್ತನ್ ಅವ್ಲು ಹೆಚ್ಚು ನಿಕಲನೇ ತೋಜುಂಡು ಯಾಕಡೆ ಓ ಅಲ್ಪ ಮಿತ್ತು ಗರದಿದ್ದ ಮಿತ್ತಿನ ನಿಕಲ್ನೇನಾ ಯಾನ್ ಎನ್ಯಾನ್ ದೇಪಂಡ ಮೊಕಲು ವಾನಮನೆ ನಲಿಪೇರ ಅಕುಲ್ ಅಂಚೆನೇ ತಿರ್ಕೊಂಡುತ್ತೇರು ಸರಿ ಬೊಕ್ಕ ಯಾನೆ ಇತ್ತ ಕೊರ್ಪಿನ ತೀರ್ಪುಡುಂಡತೆ ತಾಸೆ ಸೂಪರ್ ಅವು ದಯಗೂ ಸೂಪರ್ ಅಂದು ಪಂಡ 10 ತಾಸೆ ಇತ್ತೇನು ಪಂಡದತ್ತೆ ಆ 10 ತಾಸದ ಒಟ್ಟಿಗೆ ಮೂಜಿ ದೋಲ್ದೊಕಲ ಕಾಂಬಿನೇಷನ್ ಉಂಡತೆ ಅವು ವೆರಿ ಗುಡ್ ಅವು ಪಂಡ ಮೂಜಿ ದೋಲ್ ವರಣ್ಯ ಕಾಂಬಿನೇಷನ್ ವರಣ್ಯ ತಿಕ್ಕೋಜಿ ಅವು ಎಡ್ಡೆ ಮಲ್ತೇರು ನನ್ನೊಂಜಿ ಆ ಕನ್ನಡ ಸೂಜಿ ತೆತ್ತಿನ ಆ ರೋಡೆ ಓಲ್ಲೇರಾರೆ ಕನ್ನಡ ಸೂಜಿ ತೆತ್ತಿನಾರ ಎಡ್ಡೆ ಆತನ ಬೊಕ್ಕ ಆ ಒಂಜಿ ಆ ದರಿತ ಮಿತ್ತಿರ್ದೆ ಪಿಲಿಪೋನಗೊಂಡತೆ ಈಗ ಮರತ್ತ ಮಿತ್ತಿರ್ದೆ ಪೊಯ್ಲಕ್ಕ ಅಂಡವು ಅವು ಎಡ್ಡೆ ಕಸರತ್ತು ಮಲ್ತಿದ್ದೇರು ಆರು ಪೋತಿನ ಆರು ಬತ್ತದಲ್ಪ ಅವು ನಿರ್ಧಾರ ಮಲ್ತುಪ್ಪೊಡಿ ಆ ನಿಂಚೆನವರ ಪೋಯಿ ಪಂಡದೆ ಆ ಪೋತಿನ ಆ ಶೈಲಿ ಉಂಡತೆ ಅವು ಭಾರಿ ಸೊಕ್ಕಾತನು ಬೊಕ್ಕ ಆರು BFC ಬರೀತಿನಾರ ಭಯಂಕರ ಎನರ್ಜಿ ಸೂಪರ್ ಸರ್ ಭಾರಿ ಬರ್ಲಾತನು ಟೋಟಲಿ ವೆರಿ ಗುಡ್ ಮಿಥುನ್ ರೈಕುಲು ದಾದಾಬನ್ ಪೇರಂದಕ್ಕೆ ಅನ್ಗ ಪ್ರಥಮವಾದ ಪನ್ಪುನಾಂಡ ಮೂಜಿ ತಂಡಲೆಡ್ಲ ಒಂಜಿ ಬಾರಿ ದುಂಬುದ ಕಾಲದ ಒಂಜಿ ಟೊಪ್ಪಿಗೊಂಜಿ ಗೊಂಡೆ ಅವು ರಡ್ಡು ತಂಡೆಡ್ಲ ಇಜ್ಜಂಡು ಒಂಜಿ ಪಿಲಿತ ಟೊಪ್ಪಿ ಈ ಟೊಪ್ಪಿ ಬಾರಿ ವಿಶಿಷ್ಟವಾಯಿನಂಚಿನ ಟೊಪ್ಪಿ ಆ ಟೊಪ್ಪಿ ಡುಪ್ಪುನಂಚಿನ ಗೊಂಡೆಲ ಅವು ಬೇತೆ ವಾ ತಂಡಡ್ಲ ಇಜ್ಜಂಡು ಆತು ಪೊರ್ಲು ತೋಜೊಂದುಂಡು ರಡ್ನೆಂಚಿನ ಬಂಡ ಎಲ್ಲೆ ಪಿಲಿ ಮಂಡೆ ಬಾಡ್ದು ಅವು ಬೈದಿನ ಎಂಟ್ರಿಯೇ ಒಂಜಿ ಬಾರಿ ಪೊರ್ಲುದ ಎಂಟ್ರಿ ಬೊಕ ಈ ತಂಡದ ಎಂಕು ಗೊತ್ತಿತ್ತಿನ ಲೆಕ್ಕಡು ಎಲ್ಪತ್ತ ರಡ್ಡು ಪಿಲಿ ಉಂಡು ಈ ತಂಡ ಮಲ್ಪೆರನೆ ಎತ್ತು ಬಂಗೊಂಡು ಗೊತ್ತುಂಡು ಐಗೋಸ್ಕರ ಬಲ್ಲಲ್ ಬಾಗ್ ತಂಡಕ್ಕೆ ಒಂಜಿ ವಿಶಿಷ್ಟವಾಯಿನಂಚಿನ ಪೂರ ಜೋಲಾತಿ ತಪ್ಪಾಲೆ ಪಟ್ಟುಲ್ಲ ಪಿರೊಂಜಿ ಎಂಚಿನ ಬಂಡ ತಾಸೆಗೆ ಒರಿ ಒಂಜಿ ನಲ್ತೊಂದಿತ್ತೇರು ಆರೊಂಜಿ ಪಿರೋನ ನಲ್ತಂಡ ಅವು ಪೂರ ಜನ ತೂವಡೆಂಚಿನ ಒಂಜಿ ಡೋಲ್ ಬರಡು ಒಂಜಿ ರಡ್ಡು ತಾಸೆ ಬೊಟ್ಟುನ ಅವು ವೈಯಕ್ತಿಕವಾದ ನಲಿಪುನಾಗ ಬಾರಿ ಪೊರ್ಲು ತೋಜು ನಾವು ಬಹುಶಃ ತಾಸೆಗೆ ತಕ್ಕ ನಲಿಕೆ ಅರೆಗ್ಲು ಒಂಜಿ ಜೋರಾದ ಚಪ್ಪಾಳೆ ಧನ್ಯವಾದ ಅಂಚನೆ ವೇದಿಕೆ ಭಿನ್ನಾದಿಗಡೆ ಕುಲ್ದಿನ ಈ ಕಾಲೇಜ್ SDM ಕಾಲೇಜ್ ನಿರ್ದೇಶಕರೇನ ಡಾಕ್ಟರ್ ದೇವರಾಜ ರೆಗ್ಲ ಸೊಲ್ಮೆ ಸಂದಾದೆ ಇತ್ತ ಕಿಶೋರ್ಡ ಯಾನೆ ನುಡಿಕೇನುಜಿ ಆರು ಮಲ್ಲ ಒಂಜಿ ಪಿಲಿತ ಕಲಾವಿದೆ ಅವನರ ನೆಂಪು ಮಲ್ಪರೆ ಮಾಡದು ಈ ಕಲಕ್ಕೆ ಬರ್ತದೆ ರಡ್ಡು ಬಜ್ಜಾರ್ಲ ಪಾಡೋದಕ್ಕೆ ಏನೊಂದಿಲ್ಲ
ತಾಸೆದ ಕಳ್ಳ ವಿನಂತಿ ಮಾಡ್ತಂದಿಲ್ಲ ಅರೆ ಗಂಜಿ ಬಂದಲೆ ನಮ್ಮ ತುಳುತ ಪಿಲಿ ಇನಿ ಕಾನಗ ಲೋಕಮಾನದಿ ಗೆದ್ದೆ ತಂದುಡು ಕಿಶೋರ್ ಅಮನ್ ಇನಿ ಪಿಲಿ ನಲ್ಕೆದ ಕಲರ್ದ ಬೋದು ಡಾನ್ಸ್ ಇಂಡಿಯಾ ಡಾನ್ಸ್ ದ ಕಲಟ್ಲ ಮಿನ್ಕದ ಬೈದಿನಾರು ನೆಗತ ತೋಜಿದಿನಾರು ಈತ ಈ ಕೂಟದ ಬಗ್ಗೆ ಟಾರ್ ರಡ್ಡು ಪಾತ್ರ ಬಂದು ಕೇನೊಂದು ಈ ಗ್ರೂಪ್ದ ಬಗ್ಗೆ ಇಂಕ ದಾಲ ಪಾತ್ರ ರೈಜ್ ಆ್ಯಕ್ಚುಲಿ ಸಚ್ಚಿ ಮನ್ಪ ಯಾನು ಮಸ್ತ್ ಮಲ್ಲ ಫ್ಯಾನ್ ಆತ ಎಂಬೆರ್ನ ನಲ್ಲಿಕೆ ಎಂಬೆರ್ನ ಒಂಜಿ ಮಂಡೆ ಪಿಲಿದಿದ್ದು ಬರ್ಪಿನೊಂಜಿ ಸೀರಿಯಸ್ಲಿ ಎಂಕ ಈರ್ ಕೂಡ ಕಲ್ಪಾಯಾರ ಇಂಕ ಬ್ಲ್ಯಾಕ್ ಟೈಗರ್ ದಾದ ಮಂಡೆ ಪಿಲಿ ಎಂಚ ಬರ್ಪುಂಡು ಬಂದು ದುಂಬ ಯಾ ಮಲ್ತೊಂದಿತ್ತು ಆ್ಯಕ್ಚುಲಿ ಅವು ಬೇತೇನೆ ಮೇರ್ನ ಈರ್ನ ಸೂಪರ್ ಸೀರಿಯಸ್ಲಿ ನಿಕುಲ್ ಪೂರೆಲ್ಲ ಸೂಪರ್ ಎಂಕ ದಾಲ ಓಡಿಜಿ ಬನಾರ ಥ್ಯಾಂಕ್ ಯು ಖಂಡಿತ ಆರಿನಿ ಡಾನ್ಸ್ ಇಂಡಿಯಾ ಡಾನ್ಸ್ ಇಡಾತ್ ಮಾನಾದಿಗೆ ಗೆಲ್ಮನ ತೂತೆರಂದ ಲೈಕ್ ಕಾರಣ ನಮ್ಮ ತುಳುತ್ತ ಪಿಲಿ ನಲಿಕೆ ಐಕೋಜಿ ಮಲ್ಲ ತಾಟಿ ಕೊರ್ಕ ಪಿಲಿತ ಮಾತ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ತೀರ್ಪುಗಾರರಿಗೆ ಭಿನ್ನರಿಗೆ ವಂದನೆ ಮಲ್ತೊಂದು ಇನಿತ್ತ ಈ ಸಂಚಿರದಾಗ ತಂದು